ಸೋಮೇಶ್ವರ ಗ್ರಾಮದ ಪಿಲಾರ್ ಶ್ರೀ ಮಹಾಲಕ್ಷ್ಮಿ ಮಂದಿರದ್ದು ಕುಂಪಲ ಕೃಷ್ಣಾಂಜನೇಯ ದೇವಸ್ಥಾನ ಮುಟ್ಟ ಜಿಲ್ಲಾ ಉಸ್ತುವಾರಿ ಸಚಿವರಿನ ಸುಮಾರು 25 ಲಕ್ಷ ರೂಪಾಯಿ ಖರ್ಚಿಡು ನಿರ್ಮಾಣ ಆರೋಪನ ತಾದಿ ಅಭಿವೃದ್ಧಿ ಕಾಮಗಾರಿಗೂ ಶಿಲಾನ್ಯಾಸ ಐತಾರ್ ನಡೆತದು. ಬಿಜೆಪಿ ಕ್ಷೇತ್ರಾಧ್ಯಕ್ಷರು ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಶಿಲಾನ್ಯಾಸ ನಡಪಾಯಿರು. ಕೇಂದ್ರ ಬೊಕ್ಕ ರಾಜ್ಯಡು ಬಿಜೆಪಿ ಸರ್ಕಾರ ಆಡಳಿತ ನಡಪೊಂದಿದ್ದು ಕುಡ್ಲ ಕ್ಷೇತ್ರ ವ್ಯಾಪ್ತಿದ ನಗರ ಹಳ್ಳಿ ಗ್ರಾಮದ ಮೂಲೆ ಮೂಲೆಡು ಅಭಿವೃದ್ಧಿ ಆವಡಾತಲು ಅಭಿವೃದ್ಧಿ ಹಂತಡು ಮಾತೆರ್ನಲ ಸಹಕಾರ ಅತ್ಯಗತ್ಯ ಪಂಡದ ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ ತಿರುಪಾಯರು. ನಮ್ಮ ಕೋಟ ಶ್ರೀನಿವಾಸ ಪೂಜಾರುಲು ಸತೀಶನ ಸಂತೋಷನ ಪಾಲನೆಕನೆ ಕೇರ್ನೇನು ಕೊರಪುನಂಚಿನ ಕಾಮಧೇನು ದಯಪಂಡ ಅಭಿವೃದ್ಧಿ ಬೇರೆ ರೀತಿಯ ರಾಜಕೀಯ ಮನಪನ್ನ ವ್ಯಕ್ತಿಯರೊಂದಿಗೆ ಇಡೀ ದಕ್ಷಿಣ ಕನ್ನಡ ರಾಜ್ಯೋಡೆ ಪುದಾರ ಪೋಯಿನಂಚಿನ ವ್ಯಕ್ತಿಯರೊಂದಿಗೆ ಶ್ರೀನಿವಾಸ ಪೂಜಾರ್ಲೇನಿ ಇಲಾರದ ಈ ಸಮಸ್ಯೆಯನ್ನು ಹಲವಾರು ವರ್ಷದಿಂದ ಈ ರಸ್ತೆಗೆ ಭಾರಿ ಸಮಸ್ಯೆಯಲ್ಲಿರ್ತಾನೆ. ಅಪ್ಪ ಒಂಜಾತ ಮಾತು ಹಿರಿಯಗಳು ಕುಳಿತು ಮಾತುಕತೆ ಮಲ್ಪನಾಗ ಈ ರಸ್ತೆ ಚಂದ್ರಶೇಖರ್ ಚಿಲ್ಲ ಯಾನ್ 20 ಫೀಟ್ ರಸ್ತೆ ಕೊರಪ ಅಂತ ಪಣ್ಣ ಸಂದರ್ಭ ಮಾತ ಊರ್ದಕ್ಕಳು ಸೇರಿದು ಈ ರಸ್ತೆಯನ್ನು ಎಡ್ಡ ರೀತಿಯ ಮನ್ಪಗ ಅಂತ ಪಂಡದು ಮಾತೆಲ್ಲ ಒಪ್ಪಿಗೆ ಕೋರಿ ಹಿಡ್ದತ್ರ ಇನಿ ಭಾರಿ ಎಡ್ಡ ರೀತಿ ಅಂಜನೆ ಮಾತ ಸತ್ಸನ್ಯಾದಪ್ಪು ಸಂತೋಷನ್ಯಾದಪ್ಪು ಮಾತು ಹಿರಿಯಕ್ಕಳು ಬೋದು ಶ್ರೀನಿವಾಸ ಪೂಜಾರ್ಲೇಡ ಒಂಜಿ ವಿನಂತಿ ಮಂತ್ರಿನ ಲೆಕ್ಕನೆ ಐಕಾರು ಇನ್ನು 25 ಲಕ್ಷ ರೂಪಾಯಿ ಅನುದಾನ ಈ ಭಾಗ ಕೊಡ್ತೀರಿ. ಯಾಕಲ್ಲ ಮಾತ ಸದಸ್ಯರನ್ನೆಲ್ಲ ಮಹಾಲಕ್ಷ್ಮಿ ಮಂದಿರದ ಪದಾಧಿಕಾರಿನೆಲ್ಲ ಆಯ್ತು ಒಟ್ಟಿಗೆ ಹೆಚ್ಚಿನ ಹೆಂಗಲ್ಲ ಆತ್ಮೀಯ ಮಿತ್ರೆ ದಿನೇಶನ ಒತ್ತಡ ಒಂದು ಭಾರಿ ವಿಶೇಷವಾದ ಮಲ್ತಿ ನಡೆದ ಹತ್ರ ಮಾತ ನಾಯಕನ ನೇತೃತ್ವದ ಈ ಒಂದು ಅನುದಾನ ನೀನು ಕಂತದ ಮಲ್ಪ ಶಿಲಾನ್ಯಾಸ ಮನ್ಪರೆ ಭಾರಿ ಎಡ್ಡ ಸಂದರ್ಭ ಒದಗದ ಬೈದಂದ್ರೆ ಈ ಸಂದರ್ಭ ಎಡ್ಡ ರೀತಿಯಲ್ಲಿ ಈ ಶಿಲಾನ್ಯಾಸ ನಡೆದದ್ದು ಸಂಪರ್ಕದ ಸಾಯ್ನಾಥ ಬೇಗ ಅದು ನೆಕ್ ಸಂಪೂರ್ಣ ಈ ಭಾಗದ ಮಾತೆಯರು ಸಹಕಾರ ಕೊಡ್ದು ಈ ರಸ್ತೆ ಸಾರ್ವಜನಿಕರಿಗೆ ಉಪಯೋಗ ರೀತಿ ಏನು ಲೋಕಾರ್ಪಣೆ ನಮ್ಮ ಸಂದರ್ಭ ಬೇಗ ಕೂಡ್ದು ಬರಡು ಈ ಸಂದರ್ಭ ನಮ್ಮ ಮಿನಿಸ್ಟರ್ ಶ್ರೀನಿವಾಸ ಪೂಜಾರನ ಕೈಟೇನೇನು ಒಂಜಿ ಲೋಕಾರ್ಪಣೆ ಇಂಕ್ಲಿಗೆ ಒಂದು ಅಭಿಮಾನ ಉಂಟು ಅದನ್ನು ಲೆತ್ತೊಂಬತ್ತು ಈ ಭಾಗದ ಜನಕ್ಕಳಿದ ಒಂದು ಗೌರವನರಿಗೆ ಕೊರ್ಪಾಡುವ ಒಂದು ಮೂಲಕವಾಗಿ ಈ ಸಂದರ್ಭದ ಶಿಲಾನ್ಯಾಸ ಮಲ್ತಿದ್ದು ಈ ಮಲ್ತಿನ ಪೊರ್ತು ಅಮೃತಗಳಿಗೆ ಎಡ್ಡ ರೀತಿಯ ಆವಾಡ ಬಂದು ಆ ದೇವರ ಪ್ರಾರ್ಥನೆ ಮಾಡ್ತಾರೆ. ಪರಿಸರದ ಹಿರಿಯರು ಸುಬ್ರಾಯ ಮಾಸ್ಟರ್ ತಾರಾ ಯಾಕದು ಕಾಮಗಾರಿ ಪೊರ್ಲುಡೆ ನಡಪಾಡು ಪಣದ ಹಾರೈಸಿರು ಸೇರಿದ ಮಲ್ಲ ಅಂಚಾದು ಯಾನ್ ಪಾತಿಯವ್ರನ್ನ ಮಲ್ಲ ಈ ಮಲ್ಲ ಸಬ್ಜೆಕ್ಟ್ ಇತ್ತಿನ ಜನಕ್ಕಳಿಡ ಎನ್ನ ವಿನಂತಿದಾನೆ ಈ ಗುರಿಯಾದ ಅಪ್ಪನಂಚಿನ ಕೆಲಸ ನೇಕು ಮಹತ್ಯರ್ಲ ಕೈಗೂ ಸೇರಿದು ಸರ್ಕಾರದ ದಾದತಿ ಕೂಡ ಐನು ಮಲ್ಪರೆ ಒದಗಾಯಿನೇನು ವಿನಿಯೋಗ ಮಲ್ಪರೆ ಅಂಚಿನ ವ್ಯವಸ್ಥೆ ನಮ್ಮ ರಾಜಕೀಯ ಅವಾದ ಐತ ಪ್ರತಿನಿಧಿಗಳು ಐಕೆ ಮುಂದುವರಿಸಿದ್ದು ಈ ಕಾರ್ಯವನ್ನು ಸುಗಮವಾದ ಅಪಿಲೇಕ ಅಕ್ಲಿಗೆ ದೇವರು ಸರ್ವ ರೀತಿಯ ಸಹಕಾರ ಕೊರಡು ಪಂಡಿತಲ್ಲ ಈ ಊರದ ಜನಕ್ಕೂ ಐಕಿ ಗೋಡಾಯನ ಅಕಲ್ಕೆಯನ್ನು ನಿಂತಿನ ದಾದ ಕಾನೂನಾತ್ಮಕ ವ್ಯವಸ್ಥೆ ಬೋಡ ಐಕಿ ಸಹಕಾರಿ ಆವಡು ಪಂದು ಯಾರು ಮಾತಾಡಿದ ಪರವಾಗಿ ವಿನಂತಿ ಮಾಡ್ತಾರೆ. ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರು ಶ್ರೀ ಸತೀಶ್ ಕುಂಪಲ ಪಾತ್ರರೊಂದು ತಾದಿ ಸೇರ್ನಂಚ ಬಾಕಿದ ಕಾಮಗಾರ್ಲದ ಪುದರಡು ಅಭಿವೃದ್ಧಿ ಹಂತಡು ಜಾಗೆದಾನ ಮಲ್ಪುನೆರ್ದು ಖಾಲಿ ಮೌಖಿಕ ಒಪ್ಪಿಗೆ ಪಡೆಂಡ ಯಾವಂದು ದಾಖಲೆ ತಯಾರು ಮಲ್ಪನಲ ಅಗತ್ಯ ಅಂಚ ಮಲ್ತುಂಡ ಮಾತ್ರ ಭವಿಷ್ಯಡು ಸಮಸ್ಯೆಲು ಎದುರಾಪಣೆಯನ್ನು ತಡೆಯರ ಸಾಧ್ಯ ಮಾಡ ತೆರಿಪಾಯರು. ಪಿಲಾರ್ ಈ ಪಿಲಾರ್ಡ್ ವಿವೇಕ್ ಫ್ರೆಂಡ್ ಸರ್ಕಲ್ ಒಂದು ಫ್ರೆಂಡ್ ಸರ್ಕಲ್ ಇಡೀ ಊರಿಗೂ ನಂಗೆ ಮಾತ್ರೆಗಳ ಮಾರ್ಗದರ್ಶನ ಮಾಡ್ತಿನ ಒಂದು ಸಂಸ್ಥೆ ಇನಿ ಆ ವಿವೇಕ್ ಫ್ರೆಂಡ್ ಸರ್ಕಲ್ನ ದೆತ್ತದು ಮುಕ್ಕಲು ಮಹಾಲಕ್ಷ್ಮಿ ಮಂದಿರ ಬಂದ್ಬಿಟ್ಟು ಒಂದು ದೇವರನ ಕಾರ್ಯವನ್ನು ಮಲ್ತೇವೆ. ಆ ಮಹಾಲಕ್ಷ್ಮಿ ಮಂದಿರ ಆಯ್ನ ಸಂದರ್ಭಡೆ ಪ್ರಾರಂಭ ಆಗ್ತಾನೆ ಮುಕ್ಕಲ್ನ ಪೂರೇನಲ್ಲ ಇಡೀಗ ಮಹಾಲಕ್ಷ್ಮಿ ಮಂದಿರ ಅರ್ದು ಕುಂಪಲಗೆ ಒಂದು ಸಂಪರ್ಕ ರಸ್ತೆ ಅವಡು ಒಂದು ಖಾಲಿ ದಿನದಾದ ಬಂದ ಸುಬ್ರ ಮಾಸ್ಟ್ರೆ ನಿಕ್ಲ ಮಾತ ಹಿರಿಯಾಕಲ್ನ ಒಂಜಿ ಭಾರಿ ಎಡ್ಡ ಮನಸ್ಸುಡು ಇದು ದಿನೇಶರ್ ಬಕ್ಕ ಪ್ರೇಮ ಉದಯನ್ನೆ ಬಕ್ಕ ಸುಜಾತ ಅಕ್ಲ ಮಾತರ್ನಲ್ಲ ಸಹಕಾರ ಇದ್ದಂತೆ ಈ ರೋಡ್ ಆಪುಜಿ 25-50 ಲಕ್ಷ ದಿಂಡಲ್ಲ ಉದಯನ್ನ ಎಂಕ್ಲು ಸರ್ಕಾರ ಕೋಟ ಶ್ರೀನಿವಾಸ ಪೂಜಾರ್ಲು ಕಾಸು ನೆಗದೀತೇನೆ ಗೊತ್ತಾಂಡೆ ಈ ಕಾಸು ಸರಿಯಾದ ಖರ್ಚಾದ ಇಡಕ್ಕೆ ಒಂದು ರಸ್ತೆ ಆವಡು ನಿಕ್ಲ ಸಾಕಾರ ಬೋಡು
ನಿಕ್ಲ ಸಹಕಾರ ಇದ್ದಂದು ಈ ರಸ್ತೆಯನ್ನು ಮಲ್ಪೆರೆ ಆಪುಜಿ ನಿಕ್ಲ ಭಾರಿ ವರ್ಷದ ಹೋರಾಟ ಅಂದು ನೀವು ಮಲ್ಪೊಡಂದಾಂಡ ನಿಕ್ಲು ಮಾತೆಲ್ಲ ಮನಪೂರ್ವಕವಾದ ಜಾಗ ಬಿಡ್ದು ಕೊರಡು ಪೂರೆಲ್ಲ ಮಾಸ್ಟರ್ ಮುರನಿ ಇಲ್ಲಡೆ ಹೋದಿತ್ತೆ ಮಾಸ್ಟರ್ ಸುರೂಕು ಬಂತೇರು ಎನ್ನ ನೆಕ್ ಫಸ್ಟ್ ಈ ನೆಕ್ ಜಾಗ ಕೊರಪುನಿಂದ ಪ್ರಥಮ ಹೆಜ್ಜೆ ಎನ್ನ ಯಾನು ಜೀವಂತ ಉಪ್ಪುನಾಗ ಈ ಒಂದು ರಸ್ತೆ ಪೂರ್ತಿ ಯಾವಡು ಅರ್ನ ಭಾರಿ ಆಸೆ ಇಡೀ ಮನಸ್ಸಿಗೆ ಅರ್ನ ಈ ಒಂದು ರಸ್ತೆ ಆನಂದ ಅರ್ನಾತು ಖುಷಿ ಪಡೆಪುನಕ್ಲು ಏರ್ಲೇಜ್ ಸುಬ್ರಾಯ ಮಾಸ್ಟ್ರಿ ಭಾರಿ ಖುಷಿ ಪಡೆಪುನಾರು ಐದೊಟ್ಟಿಗೆ ಮಹಾಲಕ್ಷ್ಮಿ ಮಂದಿರ ಅಡಿತ್ತಿನ ನಮ್ಮ ಮಾತಿರಲ್ಲ ಅದೇ ದಿನೇಶ್ ಇರ್ನ ಪಪ್ಪ ಉಪ್ಪುನಗನಿ ಭಾರಿ ನೆಕ್ ಹೋರಾಟ ಮಲ್ತೊಂದಿತ್ತೇರು ಇನ್ನೊಂದು ರಸ್ತೆ ಆವಡೋದು ಅಂಚ ಅದು ಪುನಗ ಮಾತ ಇಡೀ ಪಿಲಾರ್ ಇಡೀ ಸೋಮೇಶ್ವರಡು ಭಾರಿ ಸುರೂತ ಊರು ಹೋಗ್ಕೊಂಡ ಈ ಊರು ಪಿಲಾರ್ ಈ ಭಾಗ ಇನಿ ಪಿರವರ್ರೆ ಕಾರಣವೋ ಪಂಡ ಈ ಸಂಪರ್ಕ ರಸ್ತೆ ಕುಂಪಲಡಿ ಇನಿ ತೆಂಗ್ಲು ವಿದ್ಯಾನಗರ ಒಂದು ರಸ್ತೆದ ಅಭಿವೃದ್ಧಿ ಕಾಮಗಾರಿಗೆ ಚಾಲನೆ ಕೊರದು ಬರ್ತೀನಿ ಆಮೇಲೆ ಮಸ್ತ್ ರಸ್ತೆ ಬಗ್ಗೆ ಅಭಿವೃದ್ಧಿ ಆದ ಕಾರಣ ಅಂಡ್ ದಯಪಂಡ ಅಲ್ಪ ರಸ್ತೆಯಲ್ಲಿ ಅಲ್ಪ ಐನೇಳ್ದ ಹತ್ರ ಅಭಿವೃದ್ಧಿ ಕಾರಣ ಅಂಡ್ ಈ ರಸ್ತೆ ಪಿನಿ ಆನಂದ ಪಿಲಾರದ ಇಡೀ ದೇಕ್ಕೆ ಎಂದು ಆಪನು ಮುಲ್ತುಡ್ದು ಸೀದಾ ಕುಂಪಲಕ್ಕೆ ಕ್ರಾಸ್ ಆದ ಆಮೇಲೆ ದೀಮೇಕ್ ಸರ್ಕಲ್ ಬರ್ಪುನ ಲೆಕ್ಕ ಅಂದ್ರೆ ರಿಂಗ್ ರೋಡ್ ಲೆಕ್ಕ ಆಪನು ಗೊತ್ತಂಡೆ ಪಿಲಾರಡ್ದು ಕುಂಪಲಕ್ಕೆ ರಿಂಗ್ ರೋಡ್ ಆಯ ಲೆಕ್ಕ ಆಪನು ಆಶ್ರಯ ಕಾಲೋನಿ ಗಾಡಿ ಇಡೇ ಪೂರ ಅಂಚಾದು ಯಾನಿಕ್ಲ ವಿನಂತಿ ಮಲ್ಪನು ಸಂತೋಷನ್ನೇ ಬಕ್ಕ ಬೇರೆ ಪೂರ ಪನ್ಲೆಕ್ಕನೆ ಈ ಒಂಜಿ ಕಾಸು ಇನ್ನಿತ ಕಾಲಡು ಈತ ಸುಲಭ ಇಜ್ಜಿ 3 ಮಸ್ತ್ ಜನ MLA ನಕ್ಲ ಆಯರು ಪೂರೆಲ್ಲ ಆಯರು ಅಂಡ ಪಿಲಾರ್ಗೆ ನ್ಯಾಯ ಕೊರ್ಪುನಂಚಿನ ಕೆಲಸ ಕೋಟಾ ಶ್ರೀನಿವಾಸ ಪೂಜಾರ್ಲು ಮಲ್ತೀನಿ ಅದಾನೆ ಇಡೀ ಊರುಡು 25 ಲಕ್ಷ ರೂಪಾಯಿ ಒಂಜಿ ಅನುದಾನ ಒಂಜಿ ಜಾಗ ಕೊರ್ಪುನಿ ಬಂಡ ಎಲ್ಲಿಯ ಕೆಲಸ ಆಯ್ತು ನೇಕು ನಮ್ಮ ಸಂಸದರ ನಳಿನ್ ಕುಮಾರ್ ಕಟ್ಟಿಲ್ಲ ನೇಕು ಈ ರಸ್ತೆ ಕಾಸು ಕೊರಡು ಕೋಟಾ ಶ್ರೀನಿವಾಸ ಪೂಜಾರ್ಲಿಗೆ ಬಂತೇರು ಈ ನಮ್ಮ ಮಾತರ್ನೆಲ್ಲ ಬೇಡಿಕೆದ ಅನುಗುಣವಾದ ಪಕ್ಕ ನಿಕ್ಲ ಆಸೆಯನ್ನು ಈಡೇರಿಸೋಡು ಪನ್ಪನ ಕಾರಣಕ್ಕೋಸ್ಕರ ಎಂಕ್ಲು ಪೂರೆಲ್ಲ ಪ್ರಯತ್ನ ಮಲ್ದ ಅಂಚಾದ ಇನಿ ರಸ್ತೆ ಆಪನ ಸಂದರ್ಭಡು ಯಾನ ಮಹಾಲಕ್ಷ್ಮಿ ದೇವರಡೆಲ್ಲ ಗ್ರಾಮದ ಸೋಮನಾಥ ದೇವರಡೆಲ್ಲ ಪ್ರಾರ್ಥನೆ ಮಲ್ಪನು ರಾಜೇಶ್ ಲೋಲ್ಲೇರು ಪಂಜಂದಾಯ ದೈವಡೆಲ್ಲ ಪ್ರಾರ್ಥನೆ ಮಲ್ಪನು ಒಂಜೆ ಮಾತೆರೆಗ್ಲ ಎಡ್ಡೆ ಮನಸ್ಸು ಕೊರ್ದು ಇನಿ ಎಂಚ ಒಂಜಿ ಎಡ್ಡೆ ಮನಸ್ಸು ಎಂಕ್ಲ ಅಧ್ಯಕ್ಷರು ಶಿಲಾನ್ಯಾಸ ಮಲ್ಪೇರ ಅವೇ ಪ್ರಕಾರ ಎಲ್ಲನೇ ಬೇಲೆ ಸ್ಟಾರ್ಟ್ ಆದ ಪೂರೆಲ್ಲ ಮನಪೂರ್ವಕ ಅದು ಎಂಕ್ಲ ಜಾಗ ಕೊರ್ಪ ಅಂತ ಪೂರೆಲ್ಲ ರೈಟಿಂಗ್ ಕೊರಡು ರೈಟಿಂಗ್ ಕೊರ್ಚಿದ್ದಾನೆ ಅನ್ನ ಕುಂಪಲದ ಲೆಕ್ಕ ಅವು ಮುರಾನಿ 40 ವರ್ಷದ ಇಂಚ ಇತ್ತಿನ ರಸ್ತೆಗೆ ಅವಳು ರೋಡ್ ಆನಾಗ ಅವು ಎಂಗ್ಲ ಕುಟುಂಬದ ವ್ಯಾಜ್ಯ ಉಂಡ ಐಟಿ ಮಲ್ಪೇರೆ ಅಲ್ಲಿ ಪನ್ಲೆಕ್ಕ ನಿಗ್ಲು ರೈಟಿಂಗ್ ಬರೆದ್ದೇತ ನೋಡು ಪೂರ ಅವಳು ರೈಟಿಂಗ್ ಬರೆದ್ದೇತೊಂದು ಗ್ರಾಮ ಪಂಚಾಯತ್ಗಿಂದು ಆದ್ಲ ತಕರಾರು ಮಲ್ತದ್ದು ಏನನ್ನ ಎಂಚೆಂಚಿನ ಮಲ್ಪೇರೆ ಟ್ರೈ ಮಲ್ತೇವೆ ಗೊತ್ತಾಂಡೆ ಅಂಚನೆ ಮೂಲ ಅರವಲ್ಲಿ ಚಂದ್ರಸನ್ನ ಮೂಲ ಮಲ್ಪನಾಗ ಎಂಜಿನ ಹಾಲು ಪಡ್ಬಂಡ ಪೂರನೆಲ್ಲ ರೈಟಿಂಗ್ ಪಂಚಾಯತ್ ದೆತ್ತೊಂದು ಪೂರ ಕರೆಕ್ಟ್ ಮಲ್ತದೆ ಈಜಿಂದ ನಕ್ಲ ಪಾಲು ದೇಕ ಬತ್ತೆಡಲ್ಲ ಎಲ್ಲ ರೋಡ್ ಮಲ್ಪ ನಂಗೆ ಕಿರಿಕಿರಿ ಮಾತವರ ಸೇರ್ಲೆ ಹೆಂಗೆಲ್ಲ ಬರ್ಪ ಪೂರ ಸೇರ್ದು ನಮ್ಮ ಮಾಸ್ನ ಬಕ್ಕ ಮಹಾಲಕ್ಷ್ಮಿ ಮಂದಿರದ ಮಾತ ಪದಾಧಿಕಾರಿ ನಕ್ಲ ನೇತೃತ್ವಡು ಉದಯನ್ನೇ ಪ್ರೇಮ್ ಪಿಲಾರ್ ಬಕ್ಕ ದಿನೇಶರು ಶೋಭಕ್ಕ ಬಕ್ಕ ಸುಜಾತಕ್ಕ ನಿಕ್ಲು ಪೂರ ಒಟ್ಟಿಗೆ ಸೇರ್ಲೆ ಅಜಂತಲೊಲ್ಲೆ ದಿನೇಶರ್ ಮುಲ್ಪೊಲ್ಲೇರು ದಿನೇಶರ್ನೆಲ್ಲ ಸಾಕಾರ ಉಂಡು ನೇಕ್ ಮಾತೆಲ್ಲ ಸೇರ್ದು ಸುಧೀರ್ ಪೂರೆಲ್ಲ ಸೇರ್ದು ಈ ರಸ್ತೆನ ಭಾರಿ ಶೋಕದ ರಸ್ತೆ ಸಂಪರ್ಕ ರಸ್ತೆ ಮಲ್ಪುಗ ನಿಕ್ಲ ಮಾತೆರ್ನೆಲ್ಲ ಸಾಕಾರ ಪಡೆದು ಈ ಸಂದರ್ಭ ವಿನಂತಿ ಬಿಜೆಪಿ ಜಿಲ್ಲಾ ಸಮಿತಿ ಉಪಾಧ್ಯಕ್ಷರು ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಪಾತಿರೇರು ನಾನು ಇಲ್ಲಿ ಗೆಸ್ಟ್ ಲೆಪ್ಪುನಿ ಬೊಕ್ಕ ಪ್ರೀತಿರಿ ಮಂದಿರ ಲೆಪ್ಪುನಿ ಮಂದಿರ ಲೆತ್ತದ ಪ್ರಸಾದ ಕೊರ್ದ ಇವಕ್ಕ ಈ ಮಾರ್ಗನೆಲ್ಲ ಮುಲ್ತ ತಡೆಗೋಡೆಲ್ಲ ಪನ್ಪುನಿ ಈ ಚರಂಡಿದ ಏಪಲೊಂದು ನಿರಂತರವಾದ ಪಣ್ಣೊಂದೇ ಇತ್ತು ನಂಗೆ ಆನ ಪಾಪ ಆಗ್ಲೇ ಪಂಡದ ಇನಿ ದೇವಿರು ಎತ್ತಾದ ಕೊರಿಯರು ಚರಂಡಿದ ಬೆಲೆಗಳ ಎಂಪಿನ 2 ಲಕ್ಷ ತೆಗೆದ ನೆಕ್ಗೆ ನಮ್ಮ ಉಸ್ತುವಾರಿ ಸಚಿವ 25 ಲಕ್ಷ ತೆಗೆದು ಮತ್ತು ಇನ್ನು ಶಿಲಾನ್ಯಾಸಕ್ಕೂ ನಮ್ಮ ಕ್ಷೇತ್ರದ ಗೌರವಾನ್ವಿತ ಅಧ್ಯಕ್ಷರು ಕ್ರಿಯಾಶೀಲವಾದ ನಿರಂತರವಾದ ಕ್ಷೇತ್ರ ಒಪ್ಪೋದು ಮಾತೆರೊಟ್ಟಿಗೆ ಸ್ಪಂದನೆ ಮಂತಂದು ಚಂದ್ರಾಸ್ ಪಂಡಿತ ಅವಸರೆ ಕ್ಷೇತ್ರದ ಜಿಲ್ಲೆದ ಕಾರ್ಯದರ್ಶಿ ಆಯ್ನಂಜೆ ನಮ್ಮ ಮಿತ್ರ ಆಯ್ನಂಚಿನ ನಮ್ಮ ಸತೀಶ್ ಕುಂಪಾಲ್ರೆ ನಮ್ಮ ಬೇರೆ ಜಯಶ್ರೀ ಕರ್ಕೇರ್ರೆ ಐತ ಒಟ್ಟಿಗೆ ಮಹಿಳಾ ಮೋರ್ಚಾದ ಜಿಲ್ಲೆದ ಅಧ್ಯಕ್ಷರಾಯ್ನಂಚಿನ ನನ್ನ ಸಹೋದರಿ ಧನ್ವಕ್ಕ ಐತ ಒಟ್ಟಿಗೆ ಹಿರಿಯರೇ ನಂಗೆ ಮಾರ್ಗದರ್ಶನ ಮನ್ಪುನಂಚನಾರ ಏಪಲ ಭಾರಿ ವಿಶಾಲವಾದ ಹೃದಯ ಆಶೀರ್ವಾದ ಮನ್ಪುನಂಚನ ನಮ್ಮ ಗೌರವಾನ್ವಿತ ಹಿರಿಯರ ಸುಬ್ರಾಯ ಮಾಸ್ಟರ್ ಐತ ಒಟ್ಟಿಗೆ ಮಾತೆಲ್ಲ ವಿಶೇಷವಾದ ರಾಜೇಶನ್ನೇ ಯಶವಂತನ್ನೇ ಪ್ರೇಮನ್ನೇ ಉದಯನ್ನೇ ದಿನೇಶನ್ನೇ ಕ್ಷೇತ್ರ ಪ್ರಧಾನ ಕಾರ್ಯದರ್ಶಿ ಹೇಮಂತನ್ನೇ ನಮ್ಮ ಹಿರಿಯರು ಮಾರ್ಗದರ್ಶಕರು ಈ ಕ್ಷೇತ್ರರು ರಡ್ಡು ಸತಿ ಓಟು ಅಂತದ್ದು ಪ್ರಬಲವಾದ ಒಂದು ಕೊಡ್ದು ಇನ್ನು ವರಿಷ್ಠ ನಾಯಕರ ಏನಂಚಿನ ಚಂದ್ರಶೇಖರ್ ಉಚ್ಚಿಲ್ರೆ ರಾಜೇಶ್ ಉಚ್ಚಿಲ್ರೆ ಐತ ಒಟ್ಟಿಗೆ ಪುರುಷೋತ್ತಮನ್ನೇ ಐತ ಒಟ್ಟಿಗೆ ರಾಜೇಶ್ ಪೂಜಾರ್ಲಿ ನಮ್ಮ ಹಿರಿಯರ ಆಯ್ನಂಚಿನ ಟ್ರಿಬ್ಯುನಲ್ ಮೆಂಬರ್ ಆಯ್ನಂಚಿನ ಸಂಜೀವ್ ಶೆಟ್ರು ತಾಲೂಕ್ ಪಂಚಾಯತ್ ನಮ್ಮ ರವಿಶಂಕರ್ ಐತ ಒಟ್ಟಿಗೆ ನಮ್ಮ ಶೇಖರನ್ನೇ ಐತ ಒಟ್ಟಿಗೆ ಶೇಖರ್ ಕಣ್ಣೀರು ತೋಟ ಬೊಕ್ಕ ನಮ್ಮ ಪಂಚಾಯತ್ ಮೆಂಬರ್ ಆಯ್ನಂಚಿನ ಅಶೋಕನ್ನೇ ಐತ ಒಟ್ಟಿಗೆ ಮಾತೆಲ್ಲ
ಬೇರೆ ಸ್ವಪ್ನಕ್ಕ ಬೊಕ್ಕ ಮಾಸ್ನ ಮಗಲ್ ಸುಜಾತಕ್ಕ ಬೊಕ್ಕ ದಿನೇಶ್ ಅನ್ನೆ ವಿಶ್ವನಾಥ್ ಅನ್ನೆ ರಮೇಶ್ ಅನ್ನೆ ನವೀನ್ ಅನ್ನೆ ದೇವರ್ಲಕ್ಕಂತ ನಂಜನ ಉಸ್ತುವಾರಿ ಸಚಿವರು ಕೇನ್ಯನು ಮಾತಲ ಕೊರ್ಪೇರು ಪಂಡ್ಮುನಂಜಿ ಲೆಕ್ಕಾಚಾರ ಇತ್ತು ಲೆಕ್ಕನೆ ನಿಖಿಲನ್ನು ಅನೇಕ ವರ್ಷದ ಇನಿ ಕೋಟೆದಂದು ಹತ್ತು ನಾಡೊಟ್ಟು ಎಲ್ಲೆಲ್ಲೇ ಸಮಸ್ಯೆ ಇಪ್ಪು ಮಾರ್ಗ ಐನ್ಲ ಅಪ್ಪೆ ನಮ್ಮೊಂದು ಬತ್ತಿ ನಂಚಿನ ದೈವ ದೇವರು ಹಿರಿಯಕ್ಲಿನ ಆಶೀರ್ವಾದ ಏರ್ಲ ತಡೆ ಇಜ್ಜಂದೆ ಕಪ್ಪು ಚುಕ್ಕೆ ಬರನ್ನ ಈ ಮಾರ್ಗ ನಮ್ಮ ನೆಕ್ಕ ಪೋದು ಕೃಷ್ಣಾಂಜನ ದೇವಸ್ಥಾನದ ಸೇರೋಡು ಬಂತು ಐನು ಭಾರೀ ಜನ ಒಟ್ಟಾದ ಒಂಜಾದ ನಮ್ಮ ಅಂದೇನೆ ಲೋಕಾರ್ಪಣೆ ಮನ್ಪುನಂಜನ ಅವಕಾಶ ಆಯ್ನಾತು ಬೇಗ ತಿಕ್ಕೋಡು ಬೇಲೆ ತಕ್ಷಣ ಸ್ಟಾರ್ಟ್ ಮನ್ಪೋಡು ಏರ್ನಾಲ ಒಂಜಿ ಇಂಚಿ ಜನ ಒಂಜಿ ಪೀಟ್ ರಡ್ಡು ಪೀಟ್ ಜಾಗೆ ಪೋಪುಂಡು ಐಕ್ದ ಆಲ ಕಲಂಕ ಬರಂದಿ ರೀತಿ ಹೇಳ್ತೀರಿ ಅಕ್ಲೆಗಳ ಲಾಭ ಉಂಡು ಮಾತೆರೆಗಳ ಲಾಭ ಉಂಡು ಜಾಗೆಗಳ ವ್ಯಾಲ್ಯೂ ಬರ್ಪುಂಡು ಊರುಗಳ ಅಭಿವೃದ್ಧಿಗೆ ಒಂದು ಆಪುಂಡು ನೆಕ್ ಪ್ರಯತ್ನ ಬೈದನಂಚಿನ ಮಾತ ಲೀಡರ್ ನಕ್ಲೆ ವಿಶೇಷವಾದ ಮಾತ ಲೀಡರ್ ನಕ್ಲೆ ಅಕ್ಲೆಗೆ ವಿಶೇಷವಾದ ಉಡಲ್ದಿಂಜಿನ ಅಭಿನಂದನೆ ಸಲ್ಲಿಸೋದು ನಾನು ಎತ್ತು ಬಾಕಿ ವರಿದಿನ ವಿಶೇಷವಾದ ನೆಕ್ಲೆ ಈ ಪಂಚಾಯತ್ ಮೆಂಬರ್ ನಕ್ಲೆ 100 ಸತಿ ಫೋನ್ ಮಂತ ಒಂಜಿ 2 ಸತಿ ಆಂಡ ಇನಿ ಆ ಯೋಗ ಬೈತೇನೆ ನಿಕ್ಲೆನ ಮಾತ ಆಶೀರ್ವಾದರು ಈತ್ ಪೊರ್ಲುಡುಂದು ಇನಿ ಶಿಲಾನ್ಯಾಸ ಆಪುಂಡು ನಾಂಡ ಐಕ್ ಮನ್ಪೆರ ಕಾರಣ ಆಯ್ತು ಅಕ್ಲೆಗ್ಲ ಅಭಿನಂದನೆ ನಮ್ಮ ಶ್ರೀನಿವಾಸ್ ಪೂಜಾರ್ಲೆಗ್ಲ ಅಭಿನಂದನೆ ನಳಿನ್ ಕುಮಾರ್ ಕಟೀಲ್ ಅರೆಗ್ಲ ಅಭಿನಂದನೆ ನಾನ ಬರ್ಪುನಂಚಿನ ಆಯ್ನಂಚಿನ MLC ಯಾರು ದಿಂಜ ಅನುದಾನ ಕೊರಪೆ ಬಂತೇರು ಪ್ರತಾಪ್ ಸಿಂಗ್ ನಾಯಕರು ಅರೆಗ್ಲ ಅಭಿನಂದನೆ ಕೊಡು ಆಕ್ಲೆ ಮಾತನ್ನು ಲೆತ್ತದ ನಮ್ಮ ಉದ್ಘಾಟನೆ ಮಾಡ್ಕೊಡ್ತೇನೆ ದಿನೇಶ್ ಅಣ್ಣ ಈರು ಬೂತದ ಅಧ್ಯಕ್ಷರು ಒನ್ ಆಫ್ ದಿ ಸುಪ್ರೀಂ ಬೂತದ ಅಧ್ಯಕ್ಷರು ಶಕ್ತಿ ಕೇಂದ್ರದ ಮಹಾಶಕ್ತಿ ಕೇಂದ್ರ ಅಧ್ಯಕ್ಷರು ಒಳ್ಳೆಯರು ಇರೇ ಕೆಲವೇ ತಿಂಗಳದೊಳಗೆ ಮೂರು ಪುರಸಭೆಗೂ ಓಟು ಬರ್ಕೊಂಡು ಓಟುಗೂ ನಂಗೆ ಭಾರಿ ಅವಶ್ಯಕತೆ ಇತ್ತು ಆಪುಂಡು ಬೇಲೆ ಸ್ಟಾರ್ಟ್ ಮಾಡ್ಕೊಳ್ಳಿ ಮಾತೇರ್ನೆಲ್ಲ ವಿಶ್ವಾಸದ ತಂದೆ ನಾನಾತು ಬೇಲೆ ಒಟ್ಟಾದ ಒಂಜಾದ ಮನ್ಪುಗ ನಮ್ಮನೆ ಸರ್ಕಾರ ಉಂಡು ನಾನಾ 3 ವರ್ಷ ಕೇಂದ್ರ 4 ವರ್ಷ ಉಂಡು ನಮ್ಮ ಬೊಕ್ಕಲ ಉಂಡು ನಮ್ಮ ಈ ಮೂಲೆ ಹಳ್ಳಿ ಗಲ್ಲಿಲ್ಲ ನಂಗೆ ಮಾರ್ಗಲಾವಡು ತಡೆಗೋಡೆಲಾವಡು ಚರಂಡಿಲಾವಡು ಅಭಿವೃದ್ಧಿ ನಮ್ಮ ಒಟ್ಟಾದ ಒಂಜಾದ ಅಹಂಕಾರ ಇಜ್ಜಂದೆ ಬಾಕಿದಾಗಲೆಲ್ಲ ಪ್ರೀತಿ ಮಂತದ್ದು ಜಾತಿ ಮತ ಧರ್ಮ ಇಜ್ಜಂದೆ ಮಾತ ಒಟ್ಟಾದ ಅಭಿವೃದ್ಧಿ ಓಲ ಬರಿಯರೆಚ್ಚಿ ಅಕ್ಲ ಪ್ರೀತಿಪೂರ್ವಕವಾದ ಏರಾಲ ಜಾಗೆ ಕೊರ್ಪುಜಿ ಬಂದ ಮನಪೂರ್ವಕವಾದ ಅಕ್ಲಡಕ್ಕೇನ್ಲೆ ಎಂಕಿಲ್ಲ ಬರ್ಪ ಅಂತೂ ನೂದಕ್ಕೆ ಈ ಮಾರ್ಗ ಪೊರ್ಲಾದ ಆಯ್ನದು ಬೇಗ ಅವಡು ಉದಯನ್ನ ಇರ್ನ ಕನಸು ಇಂದು ನನಸವಡು ಹಿರಿಯರ ನಂಚಿನ ಸುಬ್ರಾಯ ಮಾಸ್ಟರ್ ಬೈದರು 6 ಬತ್ತಿ ಬಕ್ಕ ಊಲ ಒಂಜಿ ಚೂರ್ಲ ಯಾಕೆ ಅಡಾರು ತೊಡರು ಬರಂದು ಎಂಕ್ ವಿಶ್ವಾಸ ಉಂಟು ಈತ ಪ್ರೀತಿ ಸೇರಿದ್ದಾರೆ ಕ್ಷೇತ್ರ ಅಧ್ಯಕ್ಷರನ್ನ ಮುಂದಾಲತ್ತರು ದಾದಂದಂಡ ಆರೈಟ್ ಅನುಭವ ಇಲ್ಲ ಮುಂದಾಲತ್ತರು ಮಾತ ಬೇಲೆಲ್ಲ ಪೊರ್ಲುಡ ಆವಡ ಬಂದು ದೇವರೆಡಂಜಿ ಪ್ರಾರ್ಥನೆ ಜಿಲ್ಲಾ ಸಮಿತಿ ಕಾರ್ಯದರ್ಶಿ ಜಯಶ್ರೀ ಕರ್ಕೇರ, ಜಿಲ್ಲಾ ಸಮಿತಿ ಮಹಿಳಾ ಮೋರ್ಚಾ ಅಧ್ಯಕ್ಷರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ, ಹಿರಿಯ ಮುಖಂಡರು ಶ್ರೀ ಚಂದ್ರಶೇಖರ್ ಒಚ್ಚಿಲ್, ಕುಡ್ಲ ಮಂಡಲ ಉಪಾಧ್ಯಕ್ಷರು ಯಶವಂತ್ ಅಮೀನ್, ರವಿಶಂಕರ್, ಕುಡ್ಲ ಮಂಡಲ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಹೇಮಂತ್ ಶೆಟ್ಟಿ, ಕಾರ್ಯದರ್ಶಿ ನವೀನ್ ಶೆಟ್ಟಿ ಕುರ್ನಾಡ್, ಕೋಟೆಕಾರ್ ಮಹಾಶಕ್ತಿ ಕೇಂದ್ರದ ಕಾರ್ಯದರ್ಶಿ ಶ್ರೀ ಪುರುಷೋತ್ತಮ್ ಗಟ್ಟಿ, ಶೇಖರ್ ಕನಿರ್ತೋಟ, ಸ್ವಪ್ನ ಶೆಟ್ಟಿ, ಹಿರಿಯ ಮುಖಂಡರು ಸಂಜೀವ ಶೆಟ್ಟಿ, ರಾಜೇಶ್ ಉಚ್ಚಿಲ್, ಸುಜಾತ, ಶೇಖರ್, ಪುರುಷೋತ್ತಮ್, ರಾಜೇಶ್ ಶೆಟ್ಟಿ, ಸಂಜೀವ ಶೆಟ್ಟಿ, ರವಿಶಂಕರ್, ದಿನೇಶ್ ಪಿಲಾರ್, ಅನಿಲ್ ಬಗಂಬಿಲ, ಮೊಹಮ್ಮದ್ ಅಸ್ಗರ್, ಅಜಂತ್ ಪಿಲಾರ್, ಮಂಡಲ ಮಾಧ್ಯಮ ಪ್ರಮುಖ್ ಪುರುಷೋತ್ತಮ್ ಕಲ್ಲಾಪು, ಜಿಲ್ಲಾ ಸಾಮಾಜಿಕ ಜಾಲತಾಣ ಪ್ರಕೋಷ್ಠದ ಸದಸ್ಯರು ರಾಜೇಶ್ ಮಡಿವಾಳ, ಜಿತೇಶ್ ಪಿಲಾರ್, ರಾಜೇಶ್ ಪ್ರಕಾಶ್ ನಗರ, ಸೋಮೇಶ್ವರ ಪುರಸಭಾ ಸದಸ್ಯರು ಉದಯಗಟ್ಟಿ, ಪ್ರೇಮಾನಂದ್, ಶೋಭಾ, ಪುರುಷೋತ್ತಮ್ ಶೆಟ್ಟಿ, ಹರೀಶ್ ಕುಂಪಲ, ಸುಜಾತ ನಾಯಕ್ ಬೊಕ್ಕ ಬಾಕಿದ ನಾಯಕರು ಸ್ಥಳೀಯರು ಪಾಲ್ಪಡೆದಿದ್ದರು. ಬಿಜೆಪಿ ಕೋಟೆಕಾರ್ ಮಹಾಶಕ್ತಿ ಕೇಂದ್ರದ ಅಧ್ಯಕ್ಷರು ಶ್ರೀ ಜಿತೇಂದ್ರ ಶೆಟ್ಟಿ ಸ್ವಾಗತ ಮಲ್ತೇರು. ಕೃಷ್ಣಾಂಜನೇಯ ದೇವಸ್ಥಾನ ಕುಂಪಲ ಅಡೆಗೆ ಸಂಪರ್ಕಾಪುಣ ರಸ್ತೆದ ಒಂದು ಗುದ್ದಲಿ ಪೂಜೆಗೆ ನಮ್ಮ ಮಾತು ಸೇರಿದ ಈ ಕಾರ್ಯಕ್ರಮ ನಡಪಾಯರೆ ನಮ್ಮೊಟ್ಟಿಗೆ ಸೇರಿದನಾರು ನಮ್ಮ ಗೌರವಾನ್ವಿತ ಮಂಡಲದ ಅಧ್ಯಕ್ಷರೇನ ಚಂದ್ರಹಾಸ್ ಪಂಡಿತ್ ಅವಸರಿ ಆರೆಗೂ ನಾನು ನಮ್ಮ ಪಕ್ಷದ ಪರವಾದ ಅಂಚೆ ನಮ್ಮ ಮೂಲತ ಊರ್ದ ಮಾತಿನ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಕೋರೊಂದುಲ್ಲೆ.